ನಮಸ್ಕಾರ. ಯಾನ್ ಕತ್ತಲ್ ಸರ್. ಮದಿಮೆ ಮಸೀರಿಡು ಎಡ್ಡೆ ಮೆಲ್ಲಿಡು ದೇವ ದೈವಸ್ಥಾನುಲಿಡು ಅಟ್ಟಿಲು ಅರಗಣೆ ಮಲ್ಪುನಂಚಿತ್ತನ ಪೊರ್ತುಡು ನಮ ಸುತ್ತೆದೀಪಿನಿ ಬಂಡದಾದ ಜೋಕ್ಲೆಗೊಂಜಿ ಆಚಿರದ ಪ್ರಶ್ನೆ. ಸುತ್ತೆದೀಪಿನಿ ಪಂಡ ನಮ್ಮ ತುಳುನಾಡು ಗಣಪತಿ ದೇವೇರನು ಬಾಮುಲ್ಲ ಬಾಮಕುಮಾರನು ನಿಲೆ ಮಲ್ಪುನು ಅಂತ ಅರ್ಥ. ಎಂಚ ನಿಲೆ ಮಲ್ಪುನು ಬಾರಿ ಪೊರ್ಲು ಬಂಗ ಬಾರೆದ ಇರೆ ಸೇರರಿ ಪಂಚೋಲಿ ಬಚ್ಚಿರೆ ಮೂಜಿ ಕಣ್ಣ ಮೊಗಡುಳ್ಳ ತಾರಯಿ ಒಂಜಿ ಕಣ್ಣ ಬಜ್ಜಯಿ ತುಂಡು ಕುಂಟುನು ಪೊದೆತೆ ಪುಂಡಿ ಪಣವುನು ದೀತೆ ಕಾಡ ಪುರ್ಪೊನು ಕೆರ್ತೆ ತೋಡ ನೀರಿನು ತಲಿತೆ ಉದುವೆ ನಿಕ್ಕು ಸುತ್ತೆ ಇಂಚಂದ ಯಾನ್ನಿನನು ಸುಗಿತೆ ಉಂಡು ತಿಂದಿನವು ಎನ್ನ ಹೆಚ್ಚೆತ್ತಿನವು ನಿನ್ನ ಉಂಡಿ ಉನುಪುಗು ತುತುದಿ ಕರಿಯಗು ಕೊರಡ ತತ್ವಾರ ಮಲ್ಪಿ ಕಜ್ಜೊಗು ದಿ ಅಜ್ಜೊಗು ಗುಡಡವಿಡ್ಡೂರ ಹೇ ಗಣುಕುಳೆ ಗುರಿಕಾರ ಅಂದ ನಮ ಬಾಮುಲ್ಲ ಬಾಮಕುಮಾರನ ಸುಗಿಪೊಡು ಅಪಂಡ ಎಂಚ ತುಲೆ ಆ ಯಾನ್ ಬರೆಯಿನ ಸುಗಿಪುಡೆ ಉಂಡು ಬಾರೆದ ಇರೆ ಒಂಜಿ ಸೇರರಿ ಒಂಜಿ ತಾರಯಿ ಅವಲ ಮೊಗಡೆತ್ತಿನವು ಐನು ಪಣವು ಐನು ಬಚ್ಚಿರೆ ಅಂಚನೆ ಕಾಡ ಪುರ್ಪ ತೋಡ ನೀರು ತುಂಡು ಕುಂಟು ಮುಂದಿನ ದೀದು ತುಳುನಾಡು ನಮ್ಮ ಮಾತಿರ್ಲ ನಮ್ಮ ಎಂಚಿನ ತಿನ್ಪನ ಐಟೇ ದೇವೆರನು ತೂತಿನಕುಲು ಅಡೆಗೆ ದೇವೆರ್ನ ಅನುಗ್ರಹ ನಂಕಾಪುಡು ಸೊಲ್ಮೆಲು.